ಬಂಟ್ವಾಳ ಪಾಣೆಮಂಗಳೂರದ ಸಂಕರ್ದು ಸ್ಥಳೀಯ ನಿವಾಸಿ ಪೊಂಜ ಒಂಜಿ ಲಾಗಿದು ಆತ್ಮಹತ್ಯೆ ಮಂತೊಂದಿನ ಘಟನೆ ಶನಿವಾರ ಕಾಂಡೆ ವರದಿಯಾತನು. ಬಂಟ್ವಾಳ ತಾಲೂಕು ಸಜಿಪಮೂಡ ನಿವಾಸಿ ಪೊಂಜು ಅನಾರೋಗ್ಯದ ಬಳಲೊಂದಿತ್ತಿನಾರು ಮಾನಸಿಕವಾದ ಬೇಜಾರಾದ ಆತ್ಮಹತ್ಯೆ ಮಂತೊಂದು ಪೊಡು ಪನ್ಪಿನ ಅಭಿಪ್ರಾಯಲು ಕೇಂದ್ರ ಬೈದನು. BC ರೋಡ್ ಕೈತಲ್ದ ಚಿಕ್ಕಯ್ಯ ಮಠ ಪನ್ಪಿನಲ್ಪ ತನ್ನ ಅಕ್ಕನ ಇಲ್ಲಡು ಒಂತೆ ದಿನಕ್ಕೂ ಇತ್ತಿನ ಈ ಪೊಂಜು ಶುಕ್ರವಾರ ರಾತ್ರಿ ಏಪಲ್ದಲೆಕನೆ ಉಂಡುದು ಜೆತ್ತಿನಾರು ಕಾಂಡ 5 ಗಂಟೆದ ಪೊರ್ತುಗು ತೂನಗ ಇಲ್ಲಡು ತೋಜಿ ಬತ್ತಿಜೇರು ಇಲ್ಲದಕ್ಕಲು ನಾಡರಸರು ಮನ್ಪನಗ ಪಾಣೆಮಂಗಳೂರು ಹೊಸ ಸಂಕದಲ್ಪ ಪೊಂಜುವಿನ ಶಾಲು ಬೊಕ್ಕ ಕೈಟಿತ್ತಿನ ಕಾಜಿಲು ಬೂಡ್ದಿನೆಯನ್ನು ತೂದು ಸಂಕರ್ದು ಲಾಗಿದು ಆತ್ಮಹತ್ಯೆ ಮಂತೊಂದು ಪೊಡು ಪನ್ಪಿನ ಸಂಶಯದ ಮಿತ್ತು ತುದೆಟ್ಟು ನಾಡರಸರು ಮತ್ತದೇರು. ಈ ಪೊಂಜು ಇಂದೆರ್ದು ದುಂಬುಲ ಇಲ್ಲಡು ಆತ್ಮಹತ್ಯೆಗೆ ಪ್ರಯತ್ನ ಮಂತೊಂದಿತ್ತೇರು ಎಂದು ಪನೊಂದುಲ್ಲೇರು. ಬಂಟ್ವಾಳ ನಗರ ಠಾಣೆಯ ಪೊಲೀಸರು ಜಾಗೆಗೆ ಭೇಟಿ ಕೊಡ್ದು ಪ್ರಕರಣ ದಾಖಲಿಸಾದರು.